ಒಂದು ಎಂಕಲ್ನ ಫಸ್ಟ್ ಕೊಲಾಬರೇಷನ್. ಅಲ್ಲ, ಎಂಕಲ್ನ ಮೂಲು ಬೂತ ರೆಡಿ ಆವೊಂದುಂಡು. ಎಂಕ ಆಯ್ವಾರು ತೊಜಪೋಡು ಗೈಸ್. ಮಲ್ಲಿಗೆ ಮುಖ್ಯ ಉಂಡು, ಪೂರ ಉಂಡು ಎಂಕಲ್ಡ. ಓಕೆ, ನಾ ಫ್ಯಾನ್ ಫಾಲೋಯಿಂಗ್ ಜಾಸ್ತಿ ಆಯ್ತು. ಶಶಿಗೆ ಜನ ಹೆಚ್ಚಿನ ಒಂದು ಮಾಡೆಲ್ ಮಾಡೆಲ್ ಅವಲಿಯಾ ಗಾಯ್ಸ್. ಎಲ್ಲ ಅಪೂರ್ಣ ಶೂಟಿಂಗ್ ಬರುತ್ತೆ, ಫ್ಯಾನ್ಸ್ ನಂಗೆ ಬೈದಿರ ಅಪೂರ್ಣ. ಗಾಯ್ಸ್, ಸರ್ ಐತೆ ಮಾಡೆಲ್ಗೆ ಪೂದಕ್ಕನ ಸೀನ್ ಇತ್ತೆ. ಯೂಟ್ಯೂಬ್ ಕಮ್ಯುನಿಟಿ ಇದು ಸ್ಟ್ರಾಂಗ್ ಆದ 10K ಮುಟ ರೀಚ್ ಆವೊಂದು ಬಂದ. Hello guys, welcome back to new vlog. ಹೆಂಚೋರ ಮಾತಿರಲ್ಲ ಮಾತಿರಲ್ಲ ಸೌಖ್ಯ ನೆನ್ನುವ. ಗಾಯ್ಸ್, ಈ ನಮ್ಮ ಅಪೂರ್ವ ಮೇಡಮ್ನ ಒಂಜಿ ಶೂಟಿಂಗ್ ಉಂಡು. ಪನ ಸಾರಿದ ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್ಗೆ ಯಾರು ಆರು ನಮ್ಮ ದುಮ್ಮುಣಿಂಚಿ ವೀಡಿಯೋ ಪೂರ ತೂವೊಂದಿತ್ತೇರು. ಅಂಚ ಮರಣಿ ಅಪೂರ್ವ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ದಿನ ಬೊಕ್ಕ ಆರ್ ಇನ್ಸ್ಟಾಡ್ ಮೆಸೇಜ್ ಬರ್ದಿತ್ತೇರು. ಅಕ್ಕ ಇರೆಗ್ ಏಪಂಡಲ ಹಾಂ ಆರ್ ಪುದರ್ ಅಭಿಷೇಕ್ ಪಂದಿಗೆ. ಆರ್ ನಮ್ಮ ಒಂಜಿ ಕೊಲಾಬ್ರೇಷನ್ ವೀಡಿಯೋ ಮಲ್ಪುಗ ಬಂದು ಆರ್ ಫ್ರೀಟ್ ನಮಕ್ ಇತ್ತೆ ವೀಡಿಯೋ ಶೂಟ್ ಮಲ್ತ್ ಕೊರೊಂದುಲ್ಲೆರ್. ಅಂಚ ಆ ರೀತಿ ಮಧ್ಯಾಹ್ನ ಅಂಚೆ ಬರ್ಪೇರು. ಅಂಚನೆ ನಮ್ಮ ಒಂದು ಪೂರ ಪ್ಲ್ಯಾನಿಂಗ್ ಹತ್ತದಲ್ಲ ಅಂಚೆ ಪನ್ಪೇರದ ಸಡನ್ ಆಯಿಂದು ಪೂರ ಕೋ ಇನ್ಸಿಡೆನ್ಸ್. ಅಂಚೆ ನಮ್ಮ ಒಂಜಿ ಆರಂಭ ಮೇಕಪ್ ಬೈ ಭೂವಿ, ಮೇಕಪ್ ಬೈ ಭೂವಿ ಪಂದ್ ಒಂಜಿ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು. ಅವಲ ಐಡಿ ಮೆನ್ಷನ್ ಮಲ್ತಿಪ್ಪೆ ನಿಕಲೆಗ್. ಆರ್ಲ ಇಂಕ್ ಮೆಸೇಜ್ ಪಾಡಿತ್ತೇರು, ಅಣ್ಣ ನಿಕು ಸಾರಿದ ಬಿಸ್ನೆಸ್ ಪಾಡ್ದಲ್ಲತೆ, ಸೊ ನಿಕಲ್ ಏಪಂಡಲ ಶೂಟಿಂಗ್ ದಾಲ ಮೇಕಪ್ ದಾಲ ಅವಶ್ಯಕತೆ ಇತ್ತಂಡ ಎಂಕ್ ಪನ್ಲೆ, ನಮ್ಮ ಒಂಜಿ ಕೊಲಾಬ್ರೇಷನ್ ಮಲ್ಪುಗ ಪಂದ್. ಅರ್ನ ಕೂಡ ಜ್ಯುವೆಲ್ರಿದೆಲ್ಲ ಶಾಪ್ ಉಂಡು, ಎಂಕಲೆ ಗೊತ್ತಿತ್ತು. ಅಂದ್ ಆರ್ನ 1 ಗ್ರಾಮ್ ಜ್ಯುವೆಲ್ರಿದೆಲ್ಲ ಶಾಪ್ ಉಂಡು ಮಂಚಕಲ್ಡೆ. ಮಂಚಗಳು ಪಂಚಾಯತ್. ತೂಕ ಎಂಬ ಕಮ್ಮಿ ಎಂಕುಲು ಒಂಜಿ ಪಾಸ್ ಆಂಡೆ ಅಂತ ತೋಜಪಾವೆ. ಅವ್ರ ಐಡಿಯಾ ನಿಕಲೆ ಮೆನ್ಷನ್ ಮಲ್ಪೆ. ಅವು ಯಾರ್ಲೈತೆ ಕೊಲಾಬ್ರೇಷನ್ ಬರ್ಪೆ ಅಂತೀರ ಅಂಚ ಇತ್ತೆ ಯಾರು ಬರೋದಿಲ್ಲ, ನಮ್ಮ ಇಲ್ಲ ಬರೋದಿಲ್ಲ ಮೇಕಪ್ ಮಲ್ಪರೆ. ಇತ್ತೆ ನಮ್ಮ ಜೋಕ್ಲೇನು ಶಾಲೆ ಬಿಡ್ದು ನನ್ನ ಬಕ್ಕದ ಬರ ಬಕ್ಕ ತೂಕ ಅಲ್ಲಿ ನಮ್ಮ ಪುಟಾಣಿ ಬಿದಾರ್ದೇರಿ ನಮ್ಮ main- ಏನಿದೆ ನರಕ ಆದಿರ್ ನಂಜೆ ನರಕ. ತೋಜುದಿಲ್ಲ ಅಮ್ಮ. ಐದು ಮಣ್ಣು. ಈಗ ಕೊಡ್ದಿಂಚ ಪೋಸ್ ಉಪ್ಪುನದ್ದೆ. ಆಯ್ತು, ತುಂಬ ಒಂದೇ. ಪೈಂಟ್. ಒಂದು ಮೋನೆ. ಪೇಂಟ್ ಮಾಡಿದ್ದೆ ಅಲ್ಲ ಮನೆಗೆ. ಈ ಎಣ್ಣೆ ಮಾಡಚ್ಚಿ. ಪೋತು ಮಾರೆ. ಗಾಡಿ. ಗೈಸ್, ನಮ್ಮ ಮೇಕಪ್ ಆರ್ಟಿಸ್ಟ್ ಬೇರೆ ಮೇರೆ ಮೇಕಪ್ ಬೈ ಬುಯಿ ಹರ್ಷಿತಾ ಅದೇ. ಹರ್ಷಿತಾ ಪುದಾರ್. ಅದೇ ಹರ್ಷಿತಾ ಬೇರೆ ಪುದಾರ್. ಮೇರ್ನ ಪೇಜ್ ಉಂಟು ಇನ್ಸ್ಟಾಗ್ರಾಮ್ ಉಂಟು, ಯಾನ್ ಮೆನ್ಷನ್ ಮಲ್ಪೆ. ಜ್ಯುವೆಲ್ರಿ. ಮೇಕಪ್ ಬೈ ಭುವಿ ಬೊಕ ಅಂಚನೆ ಮೇರ್ನ ಜ್ಯುವೆಲ್ರಿದಲ ಒಂದುಂಡು. 1 ಗ್ರಾಮ್ ಗೋಲ್ಡ್ ಅದೇ, 1 ಗ್ರಾಮ್ ಗೋಲ್ಡ್ ಶಾಪ್ ಉಂಡು ಶಿರೋ ಮಂಚಕಲ್ಡ್. ರೆಂಟಿಗ್. ರೆಂಟಿಗೆ ಪೂರ ಕೊರ್ಪೇರು. ನಿಗೆಲ್ಲ ಊಲ ಫಂಕ್ಷನ್ ಉಪ್ಪಡು, ಬಾಯ್ಕೆ, ಮದ್ಮೆ, ನಿಶ್ಚಿತಾರ್ಥ ಬಕದ ಉಂಡಿಯಮ್ಮ. ಬಕದಾಲಜಿ ಬಕದಾಲಜಿ ಬಕ ಮೇಕಪ್ ಮಲ್ಪದು. ಅವು ಅವು ಪಂಡದ ಆಲ್ರೆಡಿ. ಸೊ ಅಂಚ ಏರಿಯಾಗಳನ್ನೆಲ್ಲ ಬೋರ್ಡ್ ಇತ್ತಂಡ ಅರ್ನ ಶಾಪ್ ವಿಸಿಟ್ ಮಲ್ಪೊಲಿ ಮಂಚಕಲ್ಡ್. ಅಂಚನೆ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಆಯ್ತಾ. ಐಡಿಯಾ ಮೆನ್ಷನ್ ಮಲ್ಪೊಲಿ ನಿಗಲಿಗೆ. ವಾಟ್ಸಪ್ ನಂಬರ್ ಉಂಟು ಇರ್ನ ಬಿಸ್ನೆಸ್ ಇಜ್ಜಿದೆ I D okay. ಐಟ್ ಇನ್ಸ್ಟಾಡ್ ಪೇಜ್ ಉಂಡು, ನಂಬರ್ ಉಂಡು. I T ಉಂಡು ಅದೇ. ಹಾಂ ಓಕೆ, ಇನ್ಸ್ಟಾಡ್ I D ಉಂಡು, ಮೆನ್ಷನ್ ಮಲ್ಪೆ. ಅಲ್ಲ, ಎಂಕಲ್ಲ ಮೂಲು ಬೂತ ರೆಡಿ ಆವೊಂದುಂಡು. ಭೂತವನಚ್ಚಿ ಮಾಡೆಲ್ ರೆಡಿ. भाई साहब, कुछ ज्यादा नहीं हो गया ये? मतलब कुछ भी. ಅರೆ ವಾ, ಎಲ್ಲ ಮಾಡೆಲ್ ರೆಡಿ ಆವೊಂದುಲ್ಲ ಇರುತ್ತೆ. ಅಲ್ಲ ಗೈಸ್, ಎಂಕಲ್ನ ತಲೆ ಲೆನ್ಸ್ ಕೂಡ. ಫಸ್ಟ್ ಟೈಮ್ ಗೈಸ್. ಪುರಾಣ ಬೈಕ್ ಬೇಕು. ಫಸ್ಟ್ ಟೈಮ್ ಅಂತ ನಿನ್ನ ಮೇಕಪ್? ಬಾಯಕೆಗೆ ಫಸ್ಟ್ ಟೈಮ್, ಸೆಕೆಂಡ್ ಟೈಮ್. ಮಾತೆಲ್ಲ ಕಮೆಂಟ್ ಮಾಡೋಂತಾರೆ ನಾಗಾವಲಿ ನಾಗಾವಲಿ ಅಂದ್ರೆ ಇತ್ತೆ. ಆಕ್ಚುಲಿ ನಾಗಾವಲಿ ಗೊತ್ತಿಲ್ಲ, ರಿಯಲ್ ನಾಗಾವಲಿ ಇದು ಇತ್ತೆ. ನಾಗವಲ್ಲಿ ಬನಚ್ಚೀರ್ ರಾತ್ ಚೋಕ್ಡು ಮಂದೇರ್ ಇತ್ತೆ ಕಂಪ್ಲೀಟ್ ಆವಡ ದಮುಟೇರಿಗೆ ಮಾತ್ರ ನಾಗವಲ್ಲಿ. ಆರನ ವರ್ಕ್ ಬನ್ನೆತ್ತು ಇನ್ನು ನಿನ್ನ ನಿಕ್ಕ ಬಂದಿದೆ. ನಿಕುಲ್ ಇಂಜಿನ್. ఇంకా ಆಯ್ವಾರು ತಜಪೋಡು ಗೈಸ್. ಲುಕ್ ಇತ್ತೆ ನಾಗವಲ್ಲಿ ಇತ್ತೆ ಬ್ರೋ. ಲುಕ್ ಬ್ರೋ, ಇನ್ನು ನಾಗವಲ್ಲಿ ಲುಕ್ ಉಂಡದು. ಗೈಸ್, ನಮ್ಮ ಪೊಣ್ಣು ರೆಡಿ ಆಂಡ್ ಫೈನಲಿ. ಇತ್ತಗ ಹಿಂದಿರ್ಗ. ಶೋ ಕಾಣದೆ. ಕೋಡ ಸೀರೆ ಸೀರೆ ಏಸ್ಕೊಂಡು. ಇನ್ನೊಂದನೇ ಸಲ ಅಂತೀನಿ. ನಮ್ಮಗಳ ಜಡೆಗೆ ಮೇಕಪ್ ಅಂತ ಬಿಡ್ಲಿ ಪಂಕಡಿ. ಎಂಕೋಡೆಲ್ಲ ಬರೋದು. ಆರ್ನ ನೈಟ್ ಇದೆ ಬ್ರ್ಯಾಂಡ್ ಬೇರೆ ಆರ್ನ ಮೇಕಪ್ ಶುರು. ಗೈಸ್, ಒಂದು ಆರ್ನೇ ಜ್ಯುವೆಲ್ರಿ ಪೂರ. ಶೋ ಕಾಣ್ತಾನೆ. ಪೂರ ಸ್ಯಾಟಿಸ್ಫೈ ಫುಲ್ಲು. ಫುಲ್ ಮಸ್ತ್. ಒಂದು ಸಾರಿ ಏತ್ ಸ್ಪೀಡ್, ರಪ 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 ರಪ, ಮಸ್ತ್ ಶೋ ಕಾಣ್ ಇದಲ್ಲ ಫಂಕ್ಷನ್. ಅಮ್ಮ, ಇಂಚಾಣಿ ಅಮ್ಮ. ಎಂಕ್ ಶೋಕ್ ಆತನ. ಹಾ? ಎಂಕ್ ಇಂಚ ಇನಿ ಬೈಕೆ ಹೋತುರ. ಕೋಡೆ ಬ್ಯಾಕೆ ಹೋದ. ಅದ ಮೇಕಪ್ ಮಾಡ್ದೋಡುಂದಾ? ಇನ್ ಪೊರ್ಲ ಸೀರೆ ಉದ್ದಿನ ಒಂಜಿ ಇಂಚಿನ. ಹ್ಮ್, ಬಾರಿ ಲೈಕ್. ಭಾರಿ ಭಾರಿ ಲಾಯ್ಕ್ ಆತು. ಮಾದಿರಲ್ಲ ಪನ್ಲೆ, ಮಾದಿರಲ್ಲ ಪನ್ಲೆ ಅಮ್ಮ, ಮಾದಿರ ಪನ್ಲೆ. ಅದನ್ನ ರೆಕಮೆಂಡ್ ಮಲ್ಪ್ಲೇನ್. ಮಾತೆಲ್ಲ. ಎರಗಂಡ್ಲ ಬೋಡಿತ್ತಂಡ. ಮಾತೆರೆಗ್ಲ ಪೊನ್ನನ್ ಪುದರ್ ಬರ್ಪುಜಿ. ಹರ್ಷಿತಾ. ಅರ್ಷಿತ ಬಾರ್ಲಾಗಿ ಬಂಗಾರ ಮತ ಉಂಡು ಮಾತನಿಗೆ ಮದ್ಮೆಗ್ ಮತ ಇತ್ತೀನಿ ಏನೋ ಮತ ಉನ್ನಲ್ಪಲೆ ಮೇಕಪ್ ಬರ್ರವನ್ಲೆ ಬಾರಿ ಪೊರ್ಲುಂಡು. ನಾನು ಫಸ್ಟ್ ಟೈಮ್ ಪ್ರಿಯ. ಮೇಲೆ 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 ಇದು ಫುಲ್ ಪೋಡ್ಸಿ ಮಾಡಿದ್ವಿ. ಸರ ಮತ ಉಂಡು ಅವ ನಮ್ದು ಸರ ಉಂಡು, ಮಲ್ಲಿಗೆ ಮುಖ್ಯ ಉಂಡು, ಪೂರ ಉಂಡು ಎಂಕಲ್ಡ ಮೇಕಪ್ದ ಅರ್ಷಿತರ. ಬೆಸ್ಟ್ ಪ್ರೈಸ್ ಇದಕ್ಕೆ ಎಡ್ಡೆ ಮೇಕಪ್ ಅಂತ ಕೊಡ್ಪೇರು. ಬಾರಿ. ಕಾಂಟ್ಯಾಕ್ಟ್ ಮಂತ್ಲಿ. ಬಾರಿ ಪೊರ್ಲು. ಗಾಯ್ಸ್, ಇತ್ತೆ ನಮ್ಮ ಮದ್ಮಲ್ನ ಔಟ್ಡೋರ್ ಶೂಟಿಂಗ್ ಪೋವೊಂದುಲ್ಲ. ಕುಡೊಂಜಿ ಮದ್ಮೆ ಆಕ ಪೂರ ಹೊರ ಆಯಿನತ ಕುಡರಾಕ. ಕೆಲವು ಒಂಜೇ ಬೋದದು ಬೇರೆ ಬೋದ್ಕೋರು. ಬೇರೆ ಒಟ್ಟಿಗೆ ತೆಪ್ಪು ಕಾರಣಲ್ಲ. ಅಂದ ಏನು ಯಾಂದಲ ಒಂದು ಮಾಡ್ದಿಚ್ಚಿ ಎನ್ನ ಬರ್ಚಿ ಬರ್ಚಿ. ಆತ ಆರ ತೀರ್. ನನಗೆ ಎಷ್ಟು ಚೀಪ್ ಅನಿಸ್ಬಿಡ್ತು ಅಂದ್ರೆ, ಥೋ ನಿಮ್ಮ ಈ ತರದೆಲ್ಲ ಇದಾರೆ ಜನ. ಗೈಸ್, ಏತು ಮಲ್ಲ ಕುರು ಇತ್ತು ಯಾನ್ ಕಣ ನೋಟು ಒಟ್ಟು ಗೆಪ್ಪುಗ ಅನ್ಪಿದ್ದೀನಿ. ಯಾರು ನೋಟು ಗೆಪ್ಪುಗ, ಅರ್ಷಿತ ನೋಟು ಗೆಪ್ಪುಗ ಅಂತ ಬರೋದುಲ್ಲು. ಹಾಂ. ಆರದ ಮೇಕಪ್ ಮಲ್ದಿನಿ ಈರಾ. ಯಾ ಬೇಗ ಬಂದಿದ್ದೀರಾ? ಇನ್ನೊಂದು ಗೆಪ್ಪರ ಇದ್ದೆ ಅದೇ. ಮಾತ್ರ ಇಂಚ. ನಿನ್ನ ಸ್ಟೋರೇಜ್ ಫುಲ್ ಆಗ್ಬಿಟ್ಟು ನನ್ನ ಮೊಬೈಲ್. ಫೋಟೋಗ್ರಫಿ ಎಲ್ಲ ಕಲ್ದಾರಂದ ತೀರಂತೆ. ಕೆಲವರು ಅವಳ ಬೋರ್ಡ್ ಹಾಕೊಂಡು. ಕಡಪುಡ್ಲೆ. ಏರ್ ಡ್ರಾಪ್ ಮಾಡ್ಕೋಬೋದಲ್ಲ. Thank you. Vlog ಮಾಡ್ತಂದು ಲೈಕ್ ಅಂಡ್ ನಮ್ಮ ಮೇಕಪ್ ಪೂರ ಮಲ್ತದ್ದು ಇತ್ತೆ ಒಣಸ್ಲಾಂಡ್ ಒಣಸ. ಇತ್ತೆ ನಮ್ಮ ಶೂಟಿಂಗ್ ಲೊಕೇಶನ್ ಇತ್ತೆ ಪೋಡು ಪಸಂದು ಈ ಪಸಂದ್ ಇತ್ತೆ ಶೂಟಿಂಗ್ ಲೊಕೇಶನ್ ಫಾರ್ ಉಂಡು. ಏನೋ ಲುಕ್, ಏನೋ ಪೊರ್ಲ ಇನಿ ಅಷ್ಟೇ. ಮದ್ವೆ ಆಗಲ್ಲ. ಗೈಸ್, ನಮ್ಮತ್ತೆ ಶೂಟಿಂಗ್ ಲೊಕೇಶನ್ ಬತ್ತ. ಸಾತ್ವಿಕ್ ಬಾಯ್ ನೈಟ್ಲಾಗ ನಮ್ಮ ಸೆಟ್ರಲ್ ಇರ್ಬೋದು ಫುಲ್. ಅದೇ ಗೇಮಾ. ಗೈಸ್, ನಮ್ಮ ವೀಡಿಯೋಗ್ರಾಫರ್ ಬೈದಿರಿ ಅಭಿ ಬಂದೆ ಮೇರ್ನ ಬುದ್ದಾರಿ. ಅವ್ರನ್ನ ಇನ್ಸ್ಟಾ ಐಡಿಯಲ್ಲಿ ಮೆನ್ಷನ್ ಮಲ್ಪೆ ಎಲ್ಲ ಆಗಿದೆ. ಸೊ ಒಲ್ತು ಬೈದಿನಿ ಬ್ರೋ ಇರೆ. ಹಾಂ, ಪಕ್ಷಿಕೆರೆ, ಪಕ್ಷಿಕೆರೆ ಬೈದಿರಿ. ಚಲೋ, ಶೂಟಿಂಗ್ the location ಅಲ್ಲಿ ಎಸ್ ಪ್ರೊಡಕ್ಷನ್ ಶಿರುವ ಮಾಡೆಲ್ ಬರ. ಮಾರ್ಕೆಟಿಂಗ್ ಶೂಟ್ ಹಾಂ, ಲಕ್ಕಲ್ಲಿ ಪಂಡ್ರೆ ಅಪ್ಪ ಜಲ್ಪ ಅಲ್ಪ ಬರೋದು ಪೇರ ಒಂಚೂರು. ಬರ್ತಿದ್ದೀರಿ ವಿಡಿಯೋ. ಫೋಟೋ ವಿಡಿಯೋ ಇಂಟ್ರೆಸ್ಟ್. ಫೋಟೋಗ್ರಾಫರ್. ಅವ ಆರಟ್ಟು ಕೋಪಿ ಇಂಚ. ಜಸ್ಟ್ ಕಾಲ್ ಪಡ್ದು ಜವಾಕ್ ಬೆಳಿ ಸರ್. ಅಂತಿಲ್ಲ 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 ಲೈಟ್ ಈ ಚುನಾಡಿ. ಚುನಾಡಿ ಬರೋಡೆ. ಸ್ಟ್ರೈಟ್ ಅಂಚು ಪಣ ಇಂಚು ತೂ ಅಂಬರು. ಹಾ. ನೆಕ್ಸ್ಟ್ ಶಾಟ್ ಮುಗಿ. ಹಾ. ಓಕೆ. ಎಸ್ ತುಲೆ ಅನ್ಸಿ ವಾಕ್. ಎಸ್. ಮೋನೆ ಟವಲ್ ಕಟ್ಟೋಡ. ಜಿ ದಾಲಾಪುಜಿ ಮತ್ತೆ ಫೇಮಸ್ ಆಪಾರಿ ಇದು. ರೆಡಿ ಆಯ್ತಾ? ಇಲ್ಲ, ನಮ್ಮ ತೂಪೇರು. ಅಂದ ಅಂಚ ಮಲ್ಲ ಇವ. ಏತು ತುಳುನಾಡು ಪೂರ ವ್ಲಾಗ್ ಪೂರ ತೂಪೇರು. ಅದೇ. ನೆಟ್ ಕುಡತಿ ಇರಲ್ಲ ಏನು ಮಾರೆ. ಶಟ ಬಾಕ್ಸ್. ಆ ಶಟರ್ ಬಾಕ್ಸ್ ಅಂತೆ ಪೊಂಜುವೆ ರಾವ್. ಶಶಿಕಿಚನ. ಆ ಶಶಿ. ಶಶಿ. ಆರ್ನ. ಟಿವಿ ಮಾಡ್ಬಿಡುದು. ಆರ್ನ ಎಣ್ಣೆ ಫೇಮಸ್. ಆರ್ನ ಮೂಲಿ shop ಉಂಟು. ಇಲ್ಲಡಿ ಇಲ್ಲಡಿ, ಏನ್ ನಮ್ಮ ಕೈ ತಂದು. ಅಂದ. ಎಸ್, ರೆಡಿ ಆಯ್ತಾ? ಹಾ. ಮೀದೆ ಬೋಪೆರ. ಅವು ರಕ್ತ ಬಂದ ಸಮಯ. ಸ್ಲೋಲಿ ತುಲೆಕ. ಅಂಚಿ. ಎಸ್, ಜೆಪ್ಲೆ. ಓಕೆ, ನಮ್ಮ ಫ್ಯಾನ್ ಫಾಲೋಯಿಂಗ್ ಜಾಸ್ತಿ ಆಯ್ತು. ಇಂದ ಈ ಸೈಡ್ ಚಾಡು. ಇಂದ ಇತ್ತೆ ಬಲ್ಲೆ ಬಾರ್ದು ಕಟ್ಟೋಡ ಮಿತ್ತ. ಫುಲ್ ಉಂಟು. ಮೇಕಪ್ ಅಲ್ಲ ಅವು. ಧನು ಹುಷಾರಿಜ್ಜಿಗೆ ಜನ ಧನು ಬೈದ್ವಿ. ಇದನ್ನು ಕೆಲವು ಡೈಲಾಗ್ ಇದ್ದಿದ್ದೆ ಧನುನ ಪಂಚಿಂಗ್ ಲೈನ್. ಹೆಚ್ಚಿನ ಶೇ ಒಂದು ಮಾಡೆಲ್ ಮಾಡೆಲ್ ಅವಲಿಯಾ ಜಾರಾಗ ಶೂಟಿಂಗ್ ಉಂಡಿಗೆ ಜಾರದ ಮರಾಠ ಚಿಕ್ಕ ಉಂಡಿಯಾ ಚರಂಡದಲ್ಲ ಬುಜಿ ಹೋಲಿಯಾ. ಒಂದು ಚಿಕ್ಕ ವೈಪ್ಲ ಕಾಲ್ಪಿಯಾ ಮರಾಠಿ. ಸೈಡ್. ರನ್ನಿಂಗ್ ಶಾಟ್ ಉಂಟು ಗಾಯಿಸುತ್ತೆ. ಇದು ಪೂರ ಶೂಟ್ ಆಯ್ಬೇಕು ಕಾರಣ ಅರಣ್ಯ ಇಂಚನೆ ಮಲ್ಪರೆ. ಎನ್ನ ಹೆಂಗ್ ಎನ್ನದಲ್ಲ ಇಜ್ಜಿ. ಮಲ್ಪ ಹೊರ್ತು. ಬಲ್ಪು ಅಪುರ ಕಮಾನ್ ಬಾಗು ಬೆಳಗ್ಗೆ ಬಲ್ತೀನಿ. ಶಟ್ ಅಪ್. ಅಂಚ ಮಲ್ಪಗ ಇಂಚ ಮಲ್ಪಗ ರೀಲ್ಸ್ ಅಂದು. ಎಸ್ ಪೋಲೆ. ಇಂಚ್ ಬೆಲೆ ಇಂಚ್. ಉಮಿಲ್ದೇರ್ನಿ. ಔಟ್. ಐಟ್ ಮಾಡುತ್ತೆ. ಗಾಯ್ಸ್ ಅಲ್ಲ ಅಪುರ ಶೂಟಿಂಗ್ ಬರುತ್ತೆ ಫ್ಯಾನ್ಸ್ ನಂಗೆ ಬೈದಿರ ಅಪುರ. ಗೆಸ್ಟ್ ನಗಲು ಬೈದಿರ ಗೆಸ್ಟ್ ನಗಲು. ಗಾಯ್ಸ್ ಅಲ್ಲ ಐತೆ ಮಾಡೆಲ್ಗೆ ಪೂದಕ್ಕನ ಸೀನ್ ಇತ್ತೆ. ಈರು ಫಸ್ಟ್ ತಿರ್ಗೋದಿ ಪ್ಲೇಸ್ ಇಲ್ಲ ಹೂ ವೇಸ್ಟ್ ಆಗುತ್ತೆ. ಅವೇ. ಬಂಗಾರ. ಇದೆನ್ನ ಬಿದ್ದು ಬುರುಚಿ. ಮೇಕಪ್ ಅಲ್ಲ. ಕೈ ಎದುರ್ಕಣು ಚಾತೆಟ್ಟೆ ಪಾಡ್ಲಿ. ಮಿತ್ತಿರ್ ದಕ್ಕಲಿ. ಎಸ್, ರೆಡಿ ಆತೆ? ರೆಡಿ ಆತಾ? ಎಸ್, ತಿರ್ಗಲೆ. ಹೌದಾ? ಹಾ, ಪಾಡ್ಲಿ ಪಾಡ್ಲಿ. ಎಸ್, ಇತ್ತೆ ಎಡ್ಡೆ ಊರು. ಅಡ. ಹೊರ ಸ್ಟಕ್ ಆಯಿರ. ಸಕ್ಕೆ ಒಂದು. ಹಾಂ. ಹೂ ಎಡ್ಡೆ ಊರು ಬಿಟ್ಟು ಆಗ ನಾನು ಈ ಕಡೆ ಬತ್ತು ಉಂಟಿಯಲ್ಲ ಟೆನ್ಷನ್. ಬರ್ಪುಂಡು ಇಜ್ಜದ. ನಿನ್ನ ಇಜ್ಜಿ ಬರ್ಪುಜಿ ದಮ್ಟ ಬರ್ಪುಜಿ ಆಕೆ ಎಷ್ಟು ಎದುರು ಬಲೆಗೆ. ರೆಡಿ ಬಲೆ. ಮಧ್ಯಾಹ್ನ ಜಾಸ್ತಿ ಉಂಡೆ ಬಲ್ಲಿ ಬೆಂಡಿದ್ದಿಲ್ಲ ಆಂಡಲ್ಲ ಉಂಡೆ. ಗಾಯ್ಸ್, ಫೈನಲಿ ನಮ್ಮ ಆಂಡ್ ಶೂಟಿಂಗ್. ಶೂಟಿಂಗ್ ಅಂಡ್ ನಮ್ಮ ಒಂದು ಅರೇಂಜ್ಮೆಂಟ್ ಬರ. ಎಂಕೆ ಸಾಕಣ್ಣ ನಾ ಅಗಲಿಗೆ ಎಂಚ ಆದಿಪ್ಪು ಹೆಂಗ್ ಗೊತ್ತಿಲ್ಲ ಸತ್ಯ. ಅರೇಂಜ್ಮೆಂಟ್ ಅಲ್ಲ ಮಾಡ್ತು. ದೊಂಬುಗ್ ಬತ್ತದು. ಬಂದು ಅರೇಂಜ್ಮೆಂಟ್ ಮಾಡ್ಕೊರಿ ನಮ್ಮ ಸಾತ್ವಿಕ್ ಬಾಯ್ಗೆ thank you ಅಂಚೆ. ನಮ್ಮ ಮತ್ತೆ ವಿಡಿಯೋಗ್ರಾಫರ್ ಕೂಡ ಉಲ್ಲ ಇಲ್ಲಿ ಬರ್ಪೇರಿತ್ತೆ. ಮಸ್ತ್ ಪಾಪ ಎಡ್ಡೆ ಒಂದು ಮಲ್ತೇರು, ವಿಡಿಯೋ ಶೂಟ್ ಪೂರ ಮಲ್ತೇರು, ಮಸ್ತ್ ಬೆಂಡೇರು. Thank you so much. ಏನು ಮಾಡ್ರಿ ಇದಕ್ಕೆ ಮಾಡೋದಕ್ಕೆ? ಗಾಯ್ಸ್, ಮಸ್ತ್ ಎಡ್ಡೆ ಎಡ್ಡೆ ಫೋಟೋ ಇದ್ದೀರು, ವಿಡಿಯೋ ಇದ್ದೀರು. ನೆಕ್ಸ್ಟ್ ಆರ್ ವಿಡಿಯೋ ಎಡಿಟ್ ಮಲ್ತಿ ಕಲಿಗೆ ಯಾನ್ ಬೊಕ್ಕ ಪೋಸ್ಟ್ ಪಾಡ್ವೆ. ಆರ್ ಪಾಡ್ವೇರು, ಆರ್ ಆರ್ ಪಾಡ್ವೇರು, ಕೊಲಾಬ್ ಕೊರ್ಪೇರು. ನಿಕುಲು ಪಾಂಡ. ಅರೆಗ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಆರ್ನ ಆರ್ನ ಮೇರ್ ಇನ್ಸ್ಟಾಗ್ರಾಮ್ I ಡಿಲ ಮೆನ್ಷನ್ ಮಲ್ತಿರ್ಪೇರು. ಅರೆಗ್ ಅರೆನ್ ಪೋದು ಫಾಲೋ ಮಲ್ಪುಲೆ. ಬೊಕ್ಕ ನಿಕಲ್ನ ವೆಡ್ಡಿಂಗ್ ಆವಡ್, ಏನೆಲ್ಲ ಫಂಕ್ಷನ್ ಇತ್ತಂಡ ಅರೆಗ್ ಪನ್ಲೆ. ಆರ್ನ ನಂಬರ್ಲ ಪಾಡ್ದಿಪ್ಪೇರು. Thank you so much. Thank you so much. Okay bro, thank you. ಇಂಚಿ ಬಲ್ಲ ಇರ ವಿಡಿಯೋ ಅನ್ಬೋದು ಸೈಡ್ ಏನೇ. ಎನ್ನ ಪರ್ಸನಲ್ ಅಕೌಂಟ್ ಅಭಿ 32 ಉಂಡು. ಅಭಿ. ಒಫಿಷಿಯಲ್ ಇನ್ಫಿನಿಟಿ ಡ್ರೀಮ್ಸ್ ಲ ಫಾರ್ ಎವರ್ ಮೆಮೊರೀಸ್ ಬಂದು. ಫಾರ್ ಮೆಮೊರೀಸ್. ಎಂಕ್ ಒಂಜಿ ಬೊಕ್ಕ ಕಡಬುಡ್ಲೆ, ಯಾನವು ಐಡಿ ಮೆನ್ಷನ್ ಮಲ್ಪೆ ಮೇರ್ನ. ಮಾತೆರ್ಲ ಫಾಲೋ ಮಲ್ಪಲೆ. ದಾಲ ಫಂಕ್ಷನ್ ಏನಾರ ಪ್ರೋಗ್ರಾಮ್ ಇತ್ತಂಡ ಬೇರೆ ಕಾಂಟ್ಯಾಕ್ಟ್ ಮಲ್ಪಲೆ. Thank you. Thank you, thank you. ಏವಾಗ ಗುಡು ಬರ್ತದೆ. ಇಜ್ಜಿ ಇಜ್ಜಿ, ಗುಡು ಗುಡು ಇಜ್ಜಿ, ಖಾಲಿ ವರ್ಷ ಮಾತ್ರ. ಸೊ ಗಾಯ್ಸ್, ಫೈನಲಿ ನಮ್ಮ ಇಲ್ಲ ಬತ್ತ. ಎಂಗ್ ಶೂಟ್ ನೋಡ ಬರ್ಸ ಇತ್ತು ಜಿಲ್ಲ, ಇತ್ತೆ ಬರ್ಸ ಬತ್ತಂಡು. ಎಂಗಲೆ ಬಾರಿ ಖುಷಿ ಆಂಡ್. ಅಭಿ ಮೇರಡ, ಅಭಿ ಆಕ್ಚುಲಿ ಎಡ್ಡೆ ಮಸ್ತ್ ಬಂಗ ಬತ್ತೀರ್. ವಿಡಿಯೋ ವಿಡಿಯೋ ಶೂಟ್ ಮಲ್ಪಾರೆ. ಆರ್ಲ ಬಕ್ಕ ಆರ್ನೊಟ್ಟು ಕುಡೊಂಜನ ಇತ್ತೀರ್. ಆರ್ನ ಪುದರ್ ಹೆಂಗ್ ನೆನಪುಂಡು, ಸಾರಿ. ಆರ್ಲ ಮಸ್ತ್ ಕಾಮಿಡಿ ಆದ ಎಡ್ಡೆ ಪಂಚಿಂಗ್ ಡೈಲಾಗ್ ಪೂರ ಕೊರೊಂದಿತ್ತೀರ್ ಎಡ್ಡೆ. ಅಂಡ ವಿಡಿಯೋ ಬರ್ಪಿನೇಕೆ ಬಂತ ನಾಚಿಕೆ ಆಲ್ತೊಂತೀರ್ ಸುರುಕು. ಬಕ್ಕ ಬಕ್ಕ ಸೆಟ್ ಆಯೆರ್ ನಮ್ಮೊಟ್ಟುಗು. ಆ ಮೈಕ್ ಮಗ, ಮೈಕ್ ಅವು, ಮೈಕ್ ಮೈಕ್ ಪನ್ಪೇರ್ ನಿಕ್ ಮೈಕ್ ಅವೇ. ಐತೆ ಬರ್ಸ ಬರಂದುನತೆ. ಐಕ್ ಪಪ್ಪ ಮೈಕ್ ಐತೆ ಯೂಸ್ ಮಲ್ತೊಂದುಲ್ಲೆರ್ ಅವೇ. ಸೊ ಅವೇ ಗೈಸ್, ಮಸ್ತ್ ಖುಷಿ ಆಂಡ್ ಎಂಕಲೆಗ್ ಆರ್ನೊಟ್ಟು ಕೊಲಾಬರೇಟ್ ಮಲ್ತದು. ಆರ್ನೊಟ್ಟುಗ್ಲ ಹರ್ಷದ ನೊಟ್ಟುಗ್ಲ ಕೊಲಾಬರೇಟ್ ಮಲ್ತದು ಬಾರಿ ಖುಷಿ ಆಂಡ್. ಸೊ ಅವೇ ಮಾತಿರ್ಲ ಗೈಸ್, ನಮ್ಮ ಅಕಲ್ನ ಆರ್ನ ವರ್ಕ್ ನನ್ನ ಏಪ ಎಡಿಟ್ ಮಲ್ತ್ ಪಾಡಿರ್ ನಂಗೆ ಗೊತ್ತುಜ್ಜಿ. ಬಟ್ ಐನ ಬೇಗ ಪಾಡಿರ್. ಅರೇನ ಏರ್ ಪೂರ ಫಾಲೋ ಮಲ್ತ್ ಮಾತಿರ್ಲ ಫಾಲೋ ಮಲ್ಪಲೆ ಅಗಲೇನೆ, ಹರ್ಷಿತನ್ನ ಬೊಕ ಅಂಚನೆ ನಮ್ಮ ಅಭಿ ಮೇರೆಲ್ಲ. ಇಂಕಲೆ ಮಸ್ತ್ ಖುಷಿ ಆಂಡ್ ರಜನ ದೊಟ್ಟಲ ಕೊಲಾಬರೇಷನ್ ಮಲ್ತದು. ಒಂದು ಎಂಕಲ್ನ ಫಸ್ಟ್ ಕೊಲಾಬರೇಷನ್. ಎಂಕುಲು ಕೊಲಾಬರೇಟ್ ಮಲ್ಪುನಡೆ ಮುಟ್ಟ ನಿಕುಲು ನಮ್ಮ ವ್ಯೂವರ್ಸ್ ಕಂತಿದ್ದೀನಿ ಇದೆ ಮುಟ್ಟ. ನಮ್ಮ ಸದ್ಯಗು 10K ಮುಟ, 10K reach ಆಪಿನ ಉಲ್ಲ ಯೂಟ್ಯೂಬ್, ಇನ್ಸ್ಟಾಗ್ರಾಮ್. ನಮ್ಮ ಆಕ್ಚುಲಿ ಯಾನ್ ಇನ್ಸ್ಟಾಗ್ರಾಮ್ ಪೂರ ವೀಡಿಯೋಸ್ ಪಾಡೊಂದು ದುಂಬು. ಇತ್ತೆ ಯಾನ್ ಇತ್ತೆ ನಮ್ಮ ಕ್ಲಿಪ್ಸ್ ಪೂರ, ವೀಡಿಯೋದ ವಾಗದ ಕ್ಲಿಪ್ಸ್ ಪೂರ ಆಯ್ನಾತ್ ಪಾಟ ಟ್ರೈ ಮಲ್ತೊಂದುಲ್ಲೆ. ಸೊ ಅಂಚಾದ್ ಆಂಡಲ ನಮ್ಮ ಯೂಟ್ಯೂಬ್ ಕಮ್ಯುನಿಟಿ ಈತ್ ಸ್ಟ್ರಾಂಗ್ ಆದ್ 10K ಮುಟ ರೀಚ್ ಆವೊಂದು ಬಂದಾಗ ಎಂಕ್ ಬಾರಿ ಒಂಜಿ ಹೆಮ್ಮೆದ ವಿಷಯ ಅದು, ಬಾರಿ ಖುಷಿದ ವಿಷಯ. ತೂಕ ಏಪ ಆಪುಂಡು ಬಂದು 10K. ಆಯ್ನದ್ ಬೇಗ ಆಪುಂಡು ಎಂಕ್ ಗೊತ್ತು. ನಿಕುಲು ಪೂರ ಎಂಕಲೆಗ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ್, ಮಲ್ತ್ ಮಲ್ಲ ಮಲ್ಪುವರ್ ಬಂದು. Thank you so much guys ಮಾತೆರೆಗ್ಲ. ಅವೇ ಎಂಕ್ ಪನ ನಮ್ಮ ಕೊಲಾಬರೇಷನ್ ಪೂರ ಬರ್ಪಿನಡೆ ಮುಟ್ಟ ನಮ್ಮನ್ ಈತ್ ಗ್ರೋ ಮಲ್ಪಾದರ್. ಅವಕ್ಕೆ ನಮ್ಮ ಏಪಲ ಗ್ರೇಟ್ಫುಲ್, ಫಾರ್ ಎವರ್ ಗ್ರೇಟ್ಫುಲ್ ನಿಗಲೆಗ್. ಸೊ ಒಂದೇ ಗೈಸ್, I hope ನಿಗಲಿಗೆ ನಮ್ಮ ಇನ್ನಿತ ಈ ಬಿಹೈಂಡ್ the scenes ಪೂರ ನಮ್ಮ ಅಪೂರ್ಣ ಶೂಟ್ದ ಇಷ್ಟ ಆಂಡ್ ಎನ್ನುವ. ವಿಡಿಯೋ ನಿಗಲ ಇಷ್ಟ ಆಯ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಮಸ್ತ್ ಕಮೆಂಟ್ಸ್ ಮಲ್ಪ್ಲೆ. ನಾನು ಸಿಗ್ಗ ನಮ್ಮ next vlog. Until then, stay safe, take care, bye.